ಮಹಾಗಣಪತಿ ದೇವರೇನು ಮನಸಾರೆ ಪ್ರಾರ್ಥನೆ ಮಲ್ತೊಂದು ನಮ್ಮ ಈ ಅಭಯಾಶ್ರಯಡು ಮಾತೆರೆಗಳ ಪ್ರಪ್ರಥಮವಾದ ಈ ವರ್ಷದ ದೀಪಾವಳಿ ಪರ್ವದ ಮಾತೆರೆಗಳ ಶುಭಾಶಯನ್ನು ಕೋರೊಂದಿಲ್ಲ. ಆದಮೇಲೆ ಇಂಥ ದಿನ ತಾನಿ ಈ ದೀಪಾವಳಿದ ಪುಣ್ಯದ ದಿನ ತಾನಿ ಶ್ರೀ ದುರ್ಗಾ ಪರಮೇಶ್ವರಿ ಸೇವಾ ಸಂಘ ಯುವಕ ಮಂಡಲ ರಿಜಿಸ್ಟರ್ಡ್ ದೇವಿಪುರ ತಲಪಾಡಿ ಅಂಚನೆ ಮಾತ ಆಯ್ತಾ ಈ ಸಂಘದ ಸಂಘಟಕರು ಒಟ್ಟು ಸೇರಿದು ಅಭಯಾಶ್ರಮ ನಮ್ಮ ಮಾತ ಹಿರಿಯಕ್ಕಳನ್ನ ಒಟ್ಟಿಗೂ ಒಂಜಿ ದೀಪಾವಳಿ ಪರ್ವನು ಆಚರಣೆ ಮಲ್ಪಡು. ಅಂಚನೆ ಮಾತನೊಟ್ಟು ಕೊಂಚ ಅನ್ನ ಪ್ರಸಾದನ ಕೊರ್ದು ದೀಪಾವಳಿ ಪರ್ವನು ಆಚರಣೆ ಮಲ್ಪಡು, ದೀಪ ಪತ್ತದ ಆಚರಣೆ ಮಲ್ಪಡು ಇಡೀ ಬತ್ತದುಲ್ಲೇರು ಅಕಲ್ನ ಮಾತ ಸಂಘದ ಅಧ್ಯಕ್ಷರು ಪದಾಧಿಕಾರಿಗಳು ಅನ್ಯರುಳ್ಳೇರು ಅಕಲಿನ ಮಾತ ಹಿರಿಯಕ್ಕಳೇನು ಆತ್ಮೀಯವಾದ ನಮ್ಮ ಅಭಯಾಶ್ರಮದ ಪರವಾದ ಹೃತ್ಪೂರ್ವಕವಾದ ಸ್ವಾಗತ ಕೋರೊಂದಲ್ಲ. ಪತ್ತನಂಚಿನ ಹಿರಿಯಕ್ಕಳು ಇನ್ನು ದೀಪಾವಳಿ ಪರ್ವನು ಬಾರಿ ಪೊರ್ಲುಡು ನಡಪಾದ ಕೊರಡು ಐತ ಬಗ್ಗೆ ಆರು ಹಿರಿಯ ನಡಪಾದ ಕೊರಲೇರು ಆರು ಬಾರಿ ಪೊರ್ಲು ಕಾರ್ಯಕ್ರಮ ನಡಪಾದ ಕೊರಡು ವಿನಂತಿ ಬಂತು. ಶ್ರೀ ದುರ್ಗಾ ಪರಮೇಶ್ವರಿ ಸೇವಾ ಸಂಘ ಯುವಕ ಇಷ್ಟ ದೇವಿಪುರ ತಲಪಾಡಿ ನೇತ 75ನೇ ವರ್ಷದ ಅಮೃತ ಮಹೋತ್ಸವದ ಈ ಸುಸಂದರ್ಭಡು ಕೆಲವಾರು ಕಾರ್ಯಕ್ರಮಗಳ ಐತ ಒಟ್ಟಿಗೆ ಮುಂಜಿ ದಿನದ ಅಭಯಾಶ್ರಮಡು ಸೇವಾ ಪ್ರಕಲ್ಪ ಮಲ್ಪಡು ಬಂದು ಅಂಚನೆ ದೀಪಾವಳಿ ಹಬ್ಬನ ಆಚರಣೆ ಮಲ್ಪಡು ಬಂದದೆ ಅಮೃತ ಮಹೋತ್ಸವ ಸಮಿತಿ ಅಂಚನೆ ಸಂಘದ ಮಾತೆಲ್ಲ ಸೇರಿದ ನಿರ್ಣಯ ಮಂತಿತ್ತ. ಆ ನಿರ್ಣಯದ ಲಕ್ಕನೆ ಇನ್ನಿತ ದಿನಕ್ಕೆ ಮೂಲ ಕಾರ್ಯಕ್ರಮ ಅಂತರ ಅವಕಾಶ ದಿಕ್ಕಂದು ತುಂಬತ್ತಾದ ಈ ಅವಕಾಶ ಕೊರನ ಅಭಯಾಶ್ರಮಗೆ ಸಂಘದ ಪರವಾದ ಅಂಚನೆ ಅಮೃತ ಮಹೋತ್ಸವ ಪರವಾದ ಧನ್ಯವಾದಗಳು. ಅಂಚನೆ ಕಾರ್ಯಕ್ರಮದ ಶುರುಕಾದ ಪ್ರಾರ್ಥನೆ ಮುಖಾಂತರ ಕಾರ್ಯಕ್ರಮ ಶುರು ಮಾಡ್ಕೊಂಡು ಬಂದು ಸಂಘದ ಸದಸ್ಯರಾಯನ ಸತ್ಯಶಕ್ತಿ ಇವೆಲ್ಲ ಕೇಳಿದ. ಮೂಷಿಕವಾಹನ ಮೋದಕಹಸ್ತಾ ಚಾಮರಕರ್ಣ ವಿಲಂಬಿತಶೂತ್ರ ವಾಮನರೂಪ ಮಹೇಶ್ವರಪುತ್ರ ವಿಘ್ನವಿನಾಶಕಪಾದ ನಮಸ್ತೆ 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 ನಮಃ. ಕಾರ್ಯಕ್ರಮದ ತುಂಬತ್ತಾದ ದೀಪ ಪ್ರಜ್ವಲನ ಮಂತದೆ ಈ ಕಾರ್ಯಕ್ರಮಕ್ಕೆ ಉದ್ದೀಪನ ಕೊರಡು ಬಂದದ್ದು ಅಮೃತ ಮಹೋತ್ಸವ ಸಮಿತಿಯ ಅಧ್ಯಕ್ಷರಾಯನ ರಾಮಣ್ಣವರಾಯಿ ತಲಪಾಡಿ ಅಂಚನೆ ಉಪಾಧ್ಯಕ್ಷರಾಯನ ಕೃಷ್ಣ ಶೆಟ್ಟಿ ಕೋಟಗಾರ ಗುತ್ತು ಅಂಚನೆ ಮಾರ್ಗದರ್ಶಕರಾಯನ ಶ್ರೀಯುತ ಶ್ರೀನಿವಾಸ ನೆಲ್ಲಿತಾಯ ದೇವಿಪುರ ಅಂಚನೆ ಯಾರನೊಟ್ಟಿಗೆ ಮುಂಡಪರಾಯಿ ದೇವಿಪುರ ಜನಾರ್ದನ ಶೆಟ್ಟಿ ಶಾಂತ್ಯ ಅಂಚನೆ ಪ್ರದೀಪ್ ಕಿಲ್ಲೆ ಆಶ್ರಮದ ಹಿರಿಯಕ್ಲ ಒಟ್ಟು ಸೇರೊಂದು ಈ ಕಾರ್ಯಕ್ರಮ ರವಿ ಅನ್ನೆ ಮಂಜನಾದಿ ಮಾತೆಲ್ಲ ಒಟ್ಟು ಸೇರಿ ಕಡೆ ಕಾರ್ಯಕ್ರಮಕ್ಕೆ ಉದ್ದೀಪನ ಕೊರಡು ಬಂದದ್ದು ಏನು ಅಮ್ಮ ಬನ್ನಿ.
ನಿಬಿದ ಕ್ಷಣದಲ್ಲೇ ರಂಗನ ನಂಬಿದ ಕೃಷ್ಣನ ನಂಬಿದ ಆ ಕ್ಷಣದಲ್ಲೇ ತಾನು ದೇವರು ತಾನು ಬಿಡಮಾಡಾತನ ಸ್ಮರಣೆ ಭಕ್ತರ ಬಿಡ ಆತನು ಅತಿ ಕರುಣಿ ಬಿಡಮಾಡಾತನ ಸ್ಮರಣೆ ಭಕ್ತರ ಬಿಡ ಆತನು ಅತಿ ಕರುಣಿ ಬಿಡ ಅತಿ ಕರುಣಿ ಇಹ ಪರ ಸಂಪದಗಳನ್ನೆಲ್ಲ ಪುರಂದರ ವಿಠಲನ ನಂಬೋ ನಿನಗಿಹ ಇಹ ಪರ ಸಂಪದಗಳನ್ನೆಲ್ಲ ಮನವೇ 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 ಕೊಟ್ಟಾನು ಕೊಟ್ಟಾನು ದೇವರು ಕೊಟ್ಟಾನು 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 ದೇವರು ಕೊಟ್ಟಾನು. ದುರ್ಗಾಪರಮೇಶ್ವರಿ ಸೇವಾ ಸಂಘ ದೇವಿಪುರ ತಲಪಾಡಿ ದತ್ತ ಅಮೃತ ಮಹೋತ್ಸವದ ಸುಸಂದರ್ಭದ ಹೊರತು ಅವ್ವಾತ್ ಭಜನಾ ಕಾರ್ಯಕ್ರಮನು ನಗರ ಭಜನಾ ಕಾರ್ಯಕ್ರಮನು ಅಂಚೆನೆ ಸ್ವಚ್ಛತಾ ಕಾರ್ಯಕ್ರಮನು ಅವೇ ರೀತಿ ವನ ಮಹೋತ್ಸವದ ಕಾರ್ಯಕ್ರಮ ಅಂಚೆನೆ ಇನಿ ಅಭಯಾಶ್ರಮಡು ಒಂಜಿ ದಿನದ ಈ ಕಾರ್ಯಕ್ರಮನು ಅಸೈಗೊಳ್ಳಿದ ಈ ಅಭಯಾಶ್ರಮದ ಮಾತೆರ ಹಿರಿಯಕ್ಕನ ಸಮ್ಮುಖದೊಟ್ಟಿಗೆ ಇನಿ ಆಚರಿಸವೊಂದಿಲ್ಲ. ನಮ್ಮ ಸಂಘದ ಒಟ್ಟಿಗೆ ನಮ್ಮ ಈ ಇದಕ್ಕೆ ಬಾರಿ ಪೊರ್ಲದ ಈ ಅಮೃತ ಮಹೋತ್ಸವ ಸಮಿತಿಲ ಮಂತದ ಆ ಅಮೃತ ಮಹೋತ್ಸವ ಸಮಿತಿದ ಮಾತ ಅಧ್ಯಕ್ಷರು ಅಂಚೆನೆ ಉಪಾಧ್ಯಕ್ಷರು ಅಂಚೆನೆ ಸಮಸ್ತ ಪದಾಧಿಕಾರಿಗಳು ಮಾತೆರಲೊಲ್ಲೇರು ಅಂಚೆನೆ ಸೇವಾ ಸಂಘದ ಪರವಾದ ನಮ್ಮೊಟ್ಟಿಗೆ ಸೇರಿದ ಮಾತೆರ ಪರವಾದ ಶುರುವತ್ತಾದ ಈ ಕಾರ್ಯಗೂ ನಂಗೆ ಅನುಮತಿ ಕೊರ್ನೆಕ್ಕೆ ಈ ಅಭಯಾಶ್ರಮಗೂ ಎಂಕುಲು ತರತಗ್ಗ ಒಂದು ಅವ್ವಾತ್ ಕಾರ್ಯಕ್ರಮಗಳೇ ತಲಪಾಡಿ ಕ್ಷೇತ್ರದ ಅಪ್ಪನ ಉಳ್ಳಾಲ್ದಿನ ದಯಟು ಮಂತೊಂದುಲ್ಲ ಅವು ಮಾತ ನಿರ್ವಿಘ್ನವಾದ ನಡಪೋಡಂದ್ರೆ ನಿಖಿಲ್ನ ಆಶೀರ್ವಾದಲ ಬೋಡು ಅಂಚನೆ ನಿಖಿಲಿಗೆ ಆಯುರಾರೋಗ್ಯಲ ಕೊರೋಡು ಆ ಉದ್ದೇಶೋಡು ದಯಪಂಡ ಮಾತೆಲ್ನ ದೇವರಿಗೆ ತುಯರು ಆಪುಜಿಗೆ ಅಂಚ ಅಪ್ಪೆ ಪನ್ಪುನ ಅಂಚನ ಅಮ್ಮೆರೇ ಪನ್ಪುನ ಒಂಜಿ ಸೃಷ್ಟಿಕರ್ತನ ಸೃಷ್ಟಿಡಿ ಜೋಕುಲು ಪನ್ಪುನ ಅಂಚಿನ ಬೈದನಿಗೆ ಆ ರೀತಿದ ಬಾರಿ ಪೊರ್ಲದ ಆ ವ್ಯವಸ್ಥೆ ಇಡು ಇನಿ ಈ ಈ ಗೋಕುಲೋಡು ಈತ ಜನನು ವ್ಯವಸ್ಥೆ ಮಂದೇರು ಪಂಡ ಅವು ಅಪ್ಪೆನ ದಯಾಪನೋಡು ಏರು ಮಾತ ಈ ಇದಕ್ಕೆ ಕಾರ್ಯ ಇಂಚಿತ್ರ ಪುಣ್ಯಾತ್ಮೆರೆಗೆ ಉನ್ಪ ಪಾಡ್ದ ಐನು ದಿನನಿತ್ಯ ಐನು ಪೊರ್ಲುಡು ತೂಪೇರ ಅಕ್ಲೆಗೆ ಎಂಕುಲು ಈ ಭೂಮಿ ಮಿಟ್ಟುದು ಸುರೂತ ಸೊಲ್ಮೇಲೆ ಸಂದ ಒಂದು ದಯಪಂಡ ನಾವು ಸುಲಭದಂದು ಎಂಕ್ಲಿ ಇನಿ ಬರುವ ಒಂಜಿ ದಿನ ಬರುವ ಪೋವ ಅವು ಪ್ರಶ್ನೆ ಬೇತೆ ಆಂಡ ಎಂಕ್ಲೆಗೆಲ್ಲ ಐತೊಟ್ಟಿಗೆ ಪಾಲ್ಪಡೆಯೋಡು ಆಯ್ತ ವ್ಯವಸ್ಥೆಯನ್ನು ತೂಡು ಪನ್ಪುನ ಇರಾದೇಡು ಈ ಅಮೃತ ಮಹೋತ್ಸವದ ಒಟ್ಟಿಗೆ ಅವು ಅಮೃತ ಅದು ಫಲಿಸೋಡು ಪನ್ಪುನ ಗಲಿಗೆಗೋಳದ ಇಂಕ್ಲಿ ಈ ಕಾರ್ಯಕ್ರಮಕ್ಕೆ ಬೈದ ಅಂಚೆನ ಇಂಕ್ಲೆ ಬಾರಿ ಪೊರ್ಲದ ಸಹಕಾರ ಕೊಡ್ತಾರೆ ಬಾರಿ ಪೊರ್ಲದ ಇಂಥ ದೀಪಾವಳಿತ ದಿನ ಸುರು ಇನಿ ಮೀಪಿನ ಪರ್ಬ ಪೊರ್ಲದ ದೀಪ ಉದಿಪನ ಆ ಪೊರ್ಲದ ಮನಸ್ಸಿಲ್ಲೆಡ ಆಂಡು ಪನ್ಪುಣಕ್ಕೆ ನಮ್ಮ ಸಾರ್ಥಕತೆ ಪಡೆಯ ಅಂಚೆನೆ ಇತ್ತೆ ಮುರಣಿ ಎಂಕ್ಲು ಪಣ್ಲೆಕ್ಕನೆ ಒಂಜಿ ಚೂರು ಎಂಕ್ಲೆರ್ದು ಎಲ್ಲಿ ಮಲ್ಲ ತೀರಂದು ದಯಪಣ್ಣದಂಡ ಒಂದೇ ವ್ಯವಸ್ಥೆ ಇತ್ತು ನಕ್ಲೆ ಎಂಕುಲ್ಲ ದಾಲ ಹಿಡ್ದು ಹೆಚ್ಚಾಗಿಜ್ಜ ಎಂಕುಲ್ ಅಂಚಿನನೇ ವ್ಯವಸ್ಥೆ ಇತ್ತು ನಕ್ಲೆ ಅಂಚಾದ ಪುನಃ ಒಂಜಿ 4 ಫ್ಯಾನ್ದ ವ್ಯವಸ್ಥೆನು ಎಂಕ್ಲು ಈ ಪೊರ್ತೋಡು ಅಕ್ಲೆಗೆ ಒದಗಿಸೋದಿಲ್ಲ ಐನು ಎಂಕ್ಲಿತ ಹ್ಯಾಂಡ್ ಓವರ್ ಮಾಡ್ತದಲ್ಲ ಐತ ವ್ಯವಸ್ಥೆಗಳ ಎಂಕಲ್ನ
ಅಮೃತ ಮಹೋತ್ಸವ ಸಮಿತಿ ಅಧ್ಯಕ್ಷರೇ ಐನು ಎಂಕ್ಲೆ ಕೊರೊಂದುಲ್ಲೇರು ಅವು ಬಾರಿ ಪ್ರೀತಿಪೂರ್ವಕ ಅರಿಗೆ ಎಂಕ್ಲು ಕೃತಜ್ಞತೆ ಸಲ್ಲಿಸವು. ಅಧ್ಯಕ್ಷರ್ಲ ಅಂಚನೆ ಆಯ್ತಾ ಗೌರವ ಮಾರ್ಗದರ್ಶಕರ್ಲ ಎಂಕುಲು ಅಕ್ಲೆಗೊಂಜಿ ಕೊರ್ಲುದ ಒಂಜಿ ವನಸ್ದ ವ್ಯವಸ್ಥೆಯನ್ನು ಮನ್ಪೋಡು ಬಂಡದು ಒಂಜಿ ಇಂಥ ಮಟ್ಟದ ಐದು ಹೆಚ್ಚು ನಮ್ಗೆ ತೀರಂದು ಆ ವ್ಯವಸ್ಥೆಗೆ ಎಂಕುಲಂಚ ಪಾತ್ರೆ ಒಂದು ಉಪ್ಪಣ್ಣ ಅಕ್ಕಲ್ ಪಂಡೇರು ಐನು ಎಂಕುಲು ಪೊರ್ಲುಡೆ ಮಂತು ಕೊರ್ಪುನ ಭಾಗ್ಯ ಎಂಕ್ಲೆ ಕೊರೊಂದು ಆಲೆ ಕೊಡಿ ಎಂಕುಲು ಒಟ್ಟಿಗೆ ಸೇರೊಂದು ಐನು ಮಂತೊಂದು ಐನು ಪ್ರೀತಿಪೂರ್ವಕವಾದ ನಿಕಲು ಸ್ವೀಕಾರ ಮಂತ್ರಣದ ಕೇಂದ್ರನು ಅವೇ ರೀತಿ ಎಲ್ಲೆ ಮಟ್ಟಡಿ ಎಂಕಲ್ನ ಕಿಂಚಿತ್ ದುರ್ಗಾಪರಮೇಶ್ವರಿ ಸೇವಾ ಸಂಘದ ಒಂಜಿ ಎಲ್ಲೆ ಸಹಾಯಧನನು ಈ ಪೊರ್ತುಡು ಎಂಕುಲು ಹಸ್ತಾಂತರ ಮಂತದ್ದು. ಬಾರಿ ಕೊರ್ಲು ದಯಪಂಡ ಒಂಜಿ ಭಜನಾ ಸಂಕೀರ್ತನ ಯಾನು ಮುರಣಿ ಫೋನ್ ಅಂತ ಭಜನೆ ಎಲ್ಲ ಪುಣಿತ ಭಜನೆ ಉಂಟು ಐತ ಬಗ್ಗೆ ರವೀಂದ್ರ ಪಾತ್ರೆನ ಗಾರು ಬಂಡಿರ ಅಭಯಾಶ್ರಮ ಪೋಪಡಿನ ಯಾರು ಒಂಜಿಗಳಿಗೆ ಬರ್ತಾರೆ ಪೊರ್ಲ ಗಳಿಗೆಡೆ ಬತ್ತು ಸೇರೊಂದಿರ ಅರೆಗಳ ಕೃತಜ್ಞತೆ ಸಲ್ಲಿಸೋದಲ್ಲ ಅಂಚನೆ ಪ್ರತಿಯೊಂದು ಕಾರ್ಯ ಎಲ್ಲ ಎಡ್ಡೆ ಅದು ಈ ಅಭಯಾಶ್ರಮದ ನನಾತು ಬತ್ತಿದು ಅಕ್ಕಲಿ ಏರು ಮಾತ್ರ ಉಳ್ಳೇರು ಅಕ್ಕಲಿಗೆ ಎಡ್ಡೆ ರೀತಿದ ಆರೋಗ್ಯವನ್ನು ಕೊರ್ದು ಅಕ್ಕಲಿಗೆ ತೂಪನ ಅಕ್ಕಲಿಗೆ ಆರೋಗ್ಯವನ್ನು ಕೊರಡೊಂದು ಅಪ್ಪೆ ಉಳ್ಳಾಲ್ದಿಲ್ಲ ಧರ್ಮದೇವಳ ಕೈ ಮುಗಿಯೊಂದು ಎಂಕಲೆ ಈ ಕಾರ್ಯಕ್ರಮಕ್ಕೂ ಮುಗಿತನದಲ್ಲಿ ಸಿಗುವ అయితే ಒಟ್ಟಿಗೆ 4 ಫ್ಯಾನ್ ಈ ಅಭಯಾಶ್ರಮಕ್ಕೆ ಒದಗಾದು ಕೊಡ್ತೀರಿ. ಈ ಸಂಘಗಳು ಈ 75 ವರ್ಷಕ್ಕೆ ದುಂಬು ಈ ಸಂಘ ಉತ್ಪಾದನೆ ಆದ ಈ ಭಾಗಗಳು ಮಸ್ತ್ ದೇವರನ ಧಾರ್ಮಿಕ ಕೆಲಸ ಕಾರ್ಯ ಮಲ್ಪದೊಟ್ಟಿಗೆ ಇಲ್ಲಿ ನಮ್ಮ ಅಭಯಾಶ್ರಮ ಬರ್ತದೆ ನನಗೆ ಅನ್ನದಾನ ಸೇವೆ ಮಾಡ್ಕೊಂಡ್ಲೇರು ಈ ಸಂಘಟನೆ ಪಂಚಿನ ಅಧ್ಯಕ್ಷರೇ ಪದಾಧಿಕಾರಿಗಳಿಗೆ ಮಾತ್ರಗಳ ನಮ್ಮನ ಮೆಂಚಿನ ದೇವರನ ಅನುಗ್ರಹ ಇರ್ತದೆ ನನಾಕ ಮಲ್ಲ ಸೇವೆ ಮಾಡ್ಕೊಂಡ ಭಾಗ್ಯ ಆ ದೇವರು ಒದಗಾದು ಕೊರಡ್ಕೊಳದು ಅಭಯಾಶ್ರಮದ ಪರವಾದ ಹೃತ್ಪೂರ್ವಕವಾದ ಕೃತಜ್ಞತೆ ಪ್ರತ್ಯಕ್ಷವಾದ ಪರೋಕ್ಷವಾದ ಸಹಕಾರ ಮಾಡ್ತಾರೆ ಅಕ್ಲೆ ಮಾತೆರೆಗಳ ಅಭಯಾಶ್ರಮದ ಸಮಿತಿ ವತಿಯಿಂದ ಹೃತ್ಪೂರ್ವಕವಾದ ಕೃತಜ್ಞತೆ ಸಲ್ಲಿಸವಾದ ನನ್ನ ದುಂಬುಗು ನನ್ನ ಮಲ್ಲ ಮತ್ತು ಸೇವೆ ಆ ದೇವರು ಒದಗಾವಡಿಂದ ಅಪ್ಪೆ ದುರ್ಗಾ ಪರಮೇಶ್ವರ ಪ್ರಾರ್ಥನೆ ಮತ್ತೊಂದು ಇತ್ತೆ ಪ್ರಾರ್ಥನೆ ಮತ್ತು ಅನ್ನದಾರ್ಪಣ ಸೇವೆ ನಡಪೆರಣ.